ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, Balo, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, Priyasi only. ಬಲತಲಿ ಪಾಲೆ. What a comedy. ಮಾತೆರೆಗ್ಲ ಸೊಲ್ಮೆಲು ಬಂಧುಲೆ ಕಲೆ ಕೊಂಜಿ ಬಿಲೆ ತಿಕ್ಕೊಡುಂದಾಂಡ ಸುರು ಕೈ ಕೊಂಜಿ ನಿಲೆ ಬೋರ್ಡ್ಗೆ ಆನಿ ಕಾಲೋಡು ಎಡೆಡ್ಡೆ ಕಲಾವಿದರು ರಾಜರ್ನ ಎರಮನೆಟ್ಟು ಅರಸ್ತಾನುಡು ಬುಲೆದ ಬಲ ಹೊಂದಿತ್ತೇರು ಲೋಕ ಮಾನಾದಿಗೆನ ದೇತೊಂದಿತ್ತೇರಿ ಇನ್ನು ಅರಸ್ತಾನ ಅಲಿದಿನಂಚಿತೀನಿ ಈ ಪೊರ್ತುಡು ಒಂಜ ಸರಕಾರಲ್ಲಿ ಮಲ್ಪಡು ಇಜ್ಜಿಂದಾಂಡ ಅಕಾಡೆಮಿಯಲ್ಲಿ ಮಲ್ಪಡು ಇಜ್ಜಿಂದಾಂಡ ಒಂಜಾತ ಸಂಘ ಸಂಸ್ಥೆಲು ಆ ಪೆರತನ ಮಲ್ಪಡು ಅಂಚಿತ್ತಿನೊಂಜೆ ಪ್ರಯತ್ನನು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಬಂದಂಚಿತ್ತಿನ ಬಿರ್ದಾಲಿಂದ ತೊಂದಿನ ನಮ್ಮ ಟಿವಿ ಮಲ್ತೊಂದು ನಮ್ಮ ತುಳುನಾಡದ ಪುಗಾರ್ತದ ಪೆರ್ಮೆದ ಕುಸಾಲ್ದ ಕಲಾವಿದರಿಗೆ ಲೋಕ ಮಾನದಿಗೆ ಕೊರ್ಪವನಂಚಿತ್ತಿನ ದಿಟ್ಟಿಡು ಬಲೆ ತೆಲಿಪಾಲೆ ಬಂದಂಚಿತ್ತಿನ ಕುಸಾಲ್ದ ಪಂತನು ಒರಂಬ ಕಾಲೋಡ್ದು ದುಂಬುಂಡು ಮಲ್ದಣ್ಣಿ ಇನಿಕಾನಗ ಒರಂಬ ಕಾಲೋಡು ಪ್ರಪಂಚದ 177 ದೇಶದ ತುಳುವೇರು ತೂಪಿನಂಚ ಮಲ್ತದ ಒಂಜಿ ದಾಖಲೆನ ಬರಿತಿನಂಚಿತ್ತಿನ ಲೇಸಿ ನಿಕಲೆ ಮಾತಿರಗಳ ಗೊತ್ತಿತ್ತಿನಂಚಿತ್ತಿನ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಈ ಒಂಜಿ ವರ್ಮನೆ ಎಸಲ್ಗೆ ಮಾಮಲ್ಲ ಸಾಕಾರವನ್ನು ಕೊಡ್ತೀನಿ ಏರ್ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚಾತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲು ವರ್ಮ ಅಂಚನೆ ತೆರಣ ದಿಂಜಾದರು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಐತ ಒಟ್ಟುಗು ಪನ್ನೊಡೈನಂಚಿತ್ತನ ಕೊಡಂಜಿ ಮಾಮಲ್ಲ ಸಾಕಾರ ಏರ್ನ ಅಂದ ಪಂಡ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ಸ್ ಹಾಸನದ ಊರುಡು ಹಳ್ಳಿದ ಒಂಜಿ ಪರಿಸರವನ್ನು ಉಂಡು ಮಲ್ತದೆ ಐತಲೊಡಂಜಿ ವಿಶೇಷವೈನಂಚಿತ್ತಿನ ಲೋಕನೆ ಉಂಡು ಮಲ್ತದೆ ಮಾತಿರೆಲ್ನ ಒಯ್ಪ್ತೊಂದು ಪುನಂಚಿತ್ತಿನ ಒಂಜಿ ಪುಗಾರ್ಥದ ಹೊಯ್ಸಳ ರಿಸಾರ್ಟ್ಸ್ಗೆ ನಿಕುಲ್ಲ ಪೋಲೆ ಪನ್ನೊಂಚಿತ್ತಿನ ಪಾತಿರೋನು ದಿಡ್ಡೊಂದು ಬಂದುಲೆ ಐತ ಒಟ್ಟುಗು ಬೆತೆ ಬೆತೆ ಸಾಕಾರ ಉಂಡು ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಐತ ಒಟ್ಟುಗು ಅಮೃತ ನೋನಿದಕಲ್ನ ಸಾಕಾರಲ್ನ ನೆನವರಿಕೆ ಮಲ್ತೊಂದು ಇತ್ತೆ ಪಂತುನು ಸುರುಮಲ್ಪನಂಚಿತ್ತಿನ ಪೊರ್ತು ಬಂದುಲೆ ಇತ್ತೆ ಕಲಕ್ ಜಪ್ಪರೆ ಉಲ್ಲೇರು ಕಲಾಶ್ರೀ ಕುಡ್ಲ ಅಕಲ್ನ ಕುಸಲ್ ಎಂಚೊಂಡು ಪನ್ಪಿನೇನು ಲತ್ತದು ತೂಂಕುದು ತೀರ್ಪುಗರ ನಮ್ಮ ಕೂಟದ ಗುರುಕಾರಲ ನೆಂಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಯಾದ ನಂಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ರುಲ್ಲೇರ್ ಅರೆ ನಿಕಲ ಮಾತೆರ ಪರವಾದ ಮೋಕೆಡಿ ಎದುಕೊನೊಂದು ಇತ್ತೆ ಕಲಕ ಜಪ್ಪು ನಂಚಿತ್ತಿನ ಕಲಾಶ್ರೀದಕ್ಕೂ ನಿಕಲು ದುಂಬ ದಿಕ್ಕಡು ಬುಡ್ಪಾದೀಪ್ ನಂಚಿತ್ತಿನ ಸಂಗತಿ ದಾದ ಅಂದ ಬಂಡ ನಂಗೆ ಮಾತೆರಗಳ ಗೊತ್ತಿತ್ತಲಕನೆ ವಿಶೇಷವಾದ ದುಂಬುದ ಸಾಲದ ಪೊರ್ತುಡು ನಮ್ಮ ಒಂಚೂರು ದಾದಂಡಲ್ಲ ತಪ್ಪು ಮಲ್ತಿನಂದ ಜೋಕುಲು ತಪ್ಪು ಮಲ್ತಿನಂದ ಅಕಲ್ನ ಇಲ್ಲದ ಅಪ್ಪೆಮ್ಮನ ಸಾಲೆಗೆ ಲೆಪಡಾದ ಕಲಿಗೆ ಬುದ್ಧಿ ಬನ್ನಂಚಿತ್ತಿನಂಜಿ ಕ್ರಮ ಇತ್ತಂದು ಇಂಚೆನೆ ಸಾಲೆದ ಒರಿ ಹುಡುಗೆ ತಪ್ಪು ಮಲ್ಪಂಚಿತ್ತಿನ ಪೊರ್ತುಡು ಅಮ್ಮೇರೇನು ಲೆತೊಂಬಲ್ಲ ಅಂದ ಪನ್ನಗ ದಾದಾಂಡ್ ತೂಕ ಕಾಪಲೆ ಕಲಾಶ್ರೀ ಕುಡ್ಲನ್ ದೇ ಬಸಿರಾ ಕೈರೆ ಪೂರ ಬಂತೆ ಹೋಟೆಲ್ಡು ಪೂರ ಕರೆಕ್ಟ್ ಬಂತೆ ಎನ್ನ ಚೂರು ಕಾಲೇಜ್ ಮಿಸ್ಟೇಕ್ ಆತಂಡು ಪಂಡ ಪ್ರಿನ್ಸಿಪಾಲ್ ಕಾಲೇಜ್ ಬಣ್ಣ ಪೊಪ್ಪನ್ ಲೆತೊಂಬಲ್ಲ ಅಂತ ಬಂತೇರು ಅಂಚೆನ ನಿಜ ಪೊಪ್ಪನ್ ಲೆತೊಂಬತ್ತಂಡ ಮುಲ್ಪ ಮಲ್ಲ ಮಿಸ್ಟೇಕ್ ಆಪುಂಡು ಅಂಚೆ ನಾನು ಇರೇನು ಸಟ್ ಮಲ್ತೀನಿ ಈತ ಖಾಲಿ ಒಂಜೇ ದಿನ ಕದ ಅಂದು ಒಂಜಿ ದಿನ ಕೀರನ ಪೊಪ್ಪ ನನ್ನ ಖುಷಿಯಾದ ದಿನೋಲಮ್ಮೆ ಬೋಡು ಮನೆ ಆಯ್ತು ಖುಷಿಯಾದ ದಿನೋಲ ಬಲೆ ಬಲೆ ಬಂದ್ರೆ ಎಂಚಿನ ಉದಯವಾಣಿ ಪೇಪರ್ ಬರ್ಪಣ ಅದ ಅಂಚತ್ತು ದಾದಿ ಗೊತ್ತುಂಡೆ ಎಲ್ಲಿಯ ವಿಷಯ ಇತ ಪ್ರಿನ್ಸಿಪಾಲ್ ಬರ್ಪೇರು ಪ್ರಿನ್ಸಿಪಾಲ್ ಬಂದಾಗ ಈ ರೇಂಕ್ ನಾ ಹಿಡಿದು ಕಡೆ ನೆರಡು ಈತ ಪ್ರಿನ್ಸಿಪಾಲ್ ಬಂದಾಗ ನಿಕ್ಕೆ ನೆರ್ರೆ
ಪ್ರಿನ್ಸಿಪಾಲ್ ಬಂದಾಗ ಹೆಂಗಿರ್ ನಾ ಹಿಡ್ದು ಕಡೆ ನೆರಡು ಅತ್ತಮ ಹೆಂಗ್ ಮತಿ ಮೇದ ಮೂಜಿ ತಿಂಗೋಲ ಏನಾತ್ರ ಹೆಂಗ್ ಜೋಕುಲ ಅಲ್ತಿಯ ನನ್ನ ಬಡದಿ ಗೊತ್ತಾನ ಅಂದು ರಾಧಂತ ಪುಂಡಿಯ ರಾಧಾ ಅಂತ ಬರತ್ತ ಅಲ್ಲ ಆಪುಜಿ ಹಲೋ ಎಂದ್ರಲ್ಲ ಎಂದ್ರ ನಾವು ತೆಲ್ಲ ಬರ್ತಿಲ್ಲ ಎಂದ್ರು ಇಲ್ಲಮ್ಮ ಇಲ್ಲಲ್ಲ ನಾನು ರಾಜಟ್ರಲ್ಲೇ ಎಂದ್ರು ಕೊಂತಿಲ್ಲಲ್ಲ ಎಂದ್ರು ಈಡರೆ ಚೋಲಿ ಇಡ್ತಾರೆ ನಂಗುಂಡು ಬೇಣ ಬೇಂಡೆ ಅದ ಹೋಗ ಪಿನ್ನ ಅತ್ತೆ ಈ ರಿಂಚ ನಂಗ ಗಿಂಗಂದು ಮೂಲ ಕಾಲೇಜ್ ಬತ್ ಪಾತೆರಣ ಆಪುಜಿ ಮೂಲ ಕ್ಲೀನ್ ಇರು ತುಳುಟೆ ಪಾತೆರಡು ತುಳುಟೆ ಮಾತಾಡದ ಓಕೆ ಇರ್ನ ಈ ಮುಂಡಾಸ್ಪುರ ಮೂಲ ಆಪುಜಿ ಮಾರ ದೆಪ್ಪಲೆ ಮಾರ ಅವೇನು ಇತ್ತ ದಾಲೇಜಿ ಪ್ರಿನ್ಸಿಪಾಲ್ ಬರ್ಬೇರತ್ತೆ ಪ್ರಿನ್ಸಿಪಾಲ್ ಬನ್ನಗಿರಿ ಹೆಂಗೆ ನೆರ್ನಾಡು ಒಕ್ಕ ದಾಲೇಜಿ ಆರು ಹಿರೇ ಸೈನ್ ಪಾಡ್ರೆ ಬರ್ಬೇರ ಈಗ ಲಾಸ್ಟ್ಗೆ ಸೈನ್ ಪಾಡ್ದು ಮುಂಡಾಡ ಆತೆ ಇತ್ತ ಪ್ರಿನ್ಸಿಪಾಲ್ ಬನ್ನಾಗ ನಿಕ್ಕೆ ನೆರಡು ಆತೆ ಆತದ ತನ್ನ ಇಂಡ ಮೋನೆ ಇನ್ನ ಸಾವನಿ ನಾನು ಯಾನು ಕಾಲೇಜ್ ಕಡ ಬರ್ತೀನಿ ತೆಪ್ಪುಗುದಾರ ಅಂದೆ ನಾಯಿನಿಂದ ಅಂಜೆ ಬೇಗ ಸೀದಾ ಇಲ್ಲ ಬರ್ತೀನಿ ಬ್ಯಾಗ್ ತಕ್ಕದು ಬಲಿಪುಡು ಬ್ಯಾಟ್ ಬತ್ತೋದು ಮೇನ ಸಿಗಲ್ಲ ಕಟ್ಟಣ ಮೇನ ಎಡ್ಡೆ ಆಯ್ತು ಜನರನ್ನು ಅಮಸಾರ ಮಲ್ತಾರ ಅಮಸಾರ ಮಲ್ತಾರ ಆರು ಪ್ರಿನ್ಸಿಪಾಲ್ ಅತ್ತಿಯೇ ಆರು ಪಿಯೋನು ಅದು ಪಿಯೋನ್ ಎದುರೇ ಇಂಚ ನೆರಂಡ ಪ್ರಿನ್ಸಿಪಾಲ್ ಬನ್ನಾಗ ಇಂಚ ನೆರ್ಪಾರ ಮಾರ ಪಿಯೋನಾರು ರಾಹುಲ್ ಮಾರೆ ನೀ ಅನ್ಕೊಡ ಏನೇ ಪ್ರಿನ್ಸಿಪಲ್ ಏನೋ ಅಂತೀನಿ ಪಪ್ಪಲ್ಲಿ ಎದ ಮರೆ ಬಂತ ಅಂತ ಅಲ್ಲ ಸರ್ ಅಂದು ಒಳ್ಳೆಯ ಪಪ್ಪಲ್ಲೇರು ಸಟ್ ಮಲ್ದೆ ಸೆಟ್ ಮಲ್ತೀನಿ ಅದ ಒಟ್ಟು ಮಲ್ದೆ ಅಂದೆ ಒಟ್ಟು ಬೈತೀರಿ ಒಟ್ಟು ಮಲ್ತೀನಾ ಬಲ್ಲೆ ಹೀರ ಅಮ್ಮೇನಾ ಇರೇನು ಓಲಾ ತೂತಿಲ್ಲ ಕಾಪುನು ವೆಂಜಿ ಗುರ್ತೇಜಲ್ಲ ಕಾಪುನಿ ಅವು ಹೆಂಗ್ ಕಾಪುಜಿ ನರಮಲ್ಲ ನಿಕ್ಕೆ ಪೋಯ್ವಾರ ₹100 ಭೂತಾಯಿ ಕೊಡ್ತು ಜನ ಅಂಚತ್ ಇರು ಪೋಯ್ವಾರ ಭೂತಾಯಿ ಬತ್ತೊಂದು ಪೋನಾಗ ಏನ ಪಪ್ಪ ತೂತೇರು ಅಂಚ ಆ ರಿಕ್ಷಾತೆ ಅಂಚ ಬೇಡ ಇಡಬಲೆ ಇಡೇ ಕಾಲೇಜ್ ಬತ್ತಿನಾಕಲ್ಲ ಎಂಗ್ಲು ಏರು ಬತ್ತನಲ್ಲ ಪಿದಾಯ್ತು ಎಂಗ್ಲಕಲ್ಲ ಪುದಾರ್ಪುರ ಗೆತ್ತನು ಪಂಡ ಕಾಲೇಜ್ ಆತೆ ಇಡತ ಪುದಾರ್ಪುರಕ್ಕೇನು ಅವೇ ಆಕಾಯತ ಅಲ್ಲ ಮಲ್ಪುಚ್ಚಮ್ಮ ಒಂದು ಈರ್ನ ಪುದಾರ್ದಾದೆ ಪುದಾರ್ದಾದೆ ಬಶೀರ್ ಭಾಸ್ಕರ್ ಬೊಕ್ಕ ಬಶೀರ್ ಅವು ಹೆಂಗ್ ಬಚ್ಚಿದ್ದು ಬನ್ನಿ ಅಂತ ಬಚ್ಚಿದನು ಐದು ಬೊಕ್ಕ ಮೊಬೈಲ್ ನಂಬರ್ ಬಲ್ಲೆಗೆ ಮೊಬೈಲ್ 89 ಅದು 8945 8945 20 2 ಕೊಕ್ಕೆ 77 45 ಇತ್ತ ಅಡ್ರೆಸ್ ಮಾಡು ಅಡ್ರೆಸ್ ಇರು ಕನ್ಫ್ಯೂಸ್ ಬಲ್ಲಿ ಅಡ್ರೆಸ್ ಕರೆಕ್ಟ್ ಗೆಲೆ ಮಾಗಣಪತಿ ದೇವಸ್ಥಾನದ ಬರೀಟ್ ಒಂಜಿ ಸರ್ತಪತಿನ ರೋಡ್ ಉಂಡು ಅಲ್ಪ ಲೆಫ್ಟ್ ಹಾಕಂಡ ಅಲ್ಪ ಒಂಜಿ ಅಂಶ ದಿಕ್ಕುಂಡು ಅಂಶದ ಸೀದೆ ಎದುರು ಪೋಂಡ ಅಲ್ಪ ಒಂದು ತಡೆಮೆ ಉಂಡು ತಡೆಮೆ ಕಡೆ ಇಲ್ಲೇ ಓ ಈರ್ನ ತೊಡೆಮೆ ಅಂಶಪುರ ಮೂಲ ಬರೇರಾಪುಡ ಯಾನ್ ಈರ್ನ ಇಲ್ಲಡೆ ಬರ್ರೆ ರೋಡ್ಗೆ ಎತ್ತು ಇಲ್ಲಡೆ ಬರ್ರೆ ರೋಡ್ಗೆ ಎತ್ತು ಮೂಲ ಬರೆಯೋಡು ಅಡ್ರೆಸ್ ಬರೆಯೋಚಿ ಅಂಚತ್ತು ಎನ್ನ ಪಪ್ಪಗೊಂದು ಶಿಕ್ಷಣ ಇಚ್ಚಿ ಅಂಚೆ ಬಂದು ಪಪ್ಪ ನೇರೊಚ್ಚಿ ಯಾನ್ ಬಂದ್ಪಿರ ಅಡ್ರೆಸ್ ದಾಲಜಿ ಬೃಂದಾವನ ನಿಲಯ ನಿಯರ್ ಮಾರಿಗುಡಿ ಬೈಕಂಪಾಡಿ ಆತೆ ನಾನು ನಿರ್ನಾಡ ನನ್ನ ಪ್ರಿನ್ಸಿಪಾಲ್ ಬರ್ರೆ ನನ್ನ ಮರ್ಲು ಗಟ್ಟು ನತ್ತು ಗೊತ್ತಾಗತ್ತ ಆಯಿತು ಅದು ಎಷ್ಟನೇ ಯಾವುದು ಬ್ಯಾಚಿಗೆ ಅವ ಆಯ್ತು ಅದು ಯಾರ್ದಾದ್ರೂ ನಿಮ್ಮದು ನೋಡುವ ಇಂಪ್ಲಾನ್ಸ್ ಮಾಡಿ ಈ ಸಲ ಒಂದು ಸೀಟ್ ನಾವು ಕೊಡುವ ಆಯ್ತಾಯ್ತು ನಮ್ಮ ಎಕ್ಸ್ಕ್ಯೂಸ್ ಮೀ ಆಯ್ತಾಯ್ತು ನಿಮ್ಮದು ಈ ಸಲ ಒಂದು ಅಡ್ಮಿಷನ್ಗೆ ಬನ್ನಿ ಯಾರ್ದು ಇಂಪ್ಲಾನ್ಸ್ ಬೇಡ ಡೈರೆಕ್ಟ್ ಬನ್ನಿ ಅದು ನೋಡು ಎಷ್ಟು ಆಗ್ತದೆ ಅಂತ ನೋಡುವ ಓಕೆ ನಾನು ಬಂದೆ ಇಲ್ಲಿ ಕಾಲೇಜಿಗೆ ಬಂದೆ ಸರಿ ಮತ್ತೆ ಮಾಡ್ತೇನೆ ನಾನು ಓಕೆ ಗುಡ್ ಮಾರ್ನಿಂಗ್ ಸರ್ ಗುಡ್ ಮಾರ್ನಿಂಗ್ ಅಸ್ಸಲಾಮು ಅಲೈಕುಂ ನಮಸ್ಕಾರ ಇದು ಯಾರಿದು ಬ್ರಹ್ಮಕಲಸದ್ದು ಡೊನೇಷನ್ಗೆ ಬಂದದ್ದು ಬ್ರಹ್ಮಕಲಶ ಡೊನೇಷನ್ ಅಲ್ಲ ಇವರು ರಾಹುಲ್ ನಿನ್ನೆ ನೀವು ಅಪ್ಪನನ್ನು ಕರ್ಕೊಂಡು ಬಂದು ಕೇಳಿದ್ದು ಹಾ ಇದು ರಾಹುಲ್ ನಮ್ಮ ಕಾಲೇಜಲ್ಲಿ ಉಂಟಲ್ಲ ನಾನು ಒಂದು ಇಷ್ಟು ಸಮಯದೊಂದು ನನ್ನ ಜೀವನದಲ್ಲಿ ವೃತ್ತಿ ಜೀವನದಲ್ಲಿ ಬರೀ ಒಂದು ವರ್ಸ್ಟ್ ಸ್ಟೂಡೆಂಟ್ ಅಂದರೆ ಅವನೇ ಎಂತ ಮಗನಿಗೆ ಜನ್ಮ ಕೊಟ್ಟಿದ್ದೀರಿ ಮಾತ್ರ ನೋಡಿ ಜನ್ಮ ಕೊರ್ಪಿನಿ ನಾನು ಅಪ್ಪೆ ಹೆಂಗೆ ಗರ್ಭಕೋಸೊಂಡಿ ತಪ್ಪಾಯ್ತು ನೀವು ಅಪ್ಪಲ್ಲ ಯಾಕೆ ನಿಂತದ್ದು ಯಾಕೆ ಟೇಕ್ ಯುವರ್ ಸೀಟ್ ಟೇಕ್ ಇನ್ನು ಯಾಕಡೆ ಬಂಡ್ರೆ ಗುಜಿರ್ ಯಾಕೆ ಕೊಂಡೋದು ಯಾಕೆ ಅವು ಯಾಕಡೆ ಕೊನ್ನ ಟೇಕ್ ಬಂಡ ಚಾರ್ ದೀದು ಕುಲ್ಲೆ ಚಾರ್ ದೆತ್ತು ಕುಲ್ಲೆ ಎಂದು ಚಾರ್ ದೆತ್ತು ಕುಲ್ಲೆ ನಿಂಗೆ ಫೋನ್ ನೋಡು
ಪಪ್ಪ ಎನ್ನ ಮರ್ಯಾದೆ ಓ ಅಣ್ಣ ಚೇರ್ ಅಂತ ಎತ್ತದ ಚೇರ್ದ ಮಿತ್ತುಗುಲ್ಲೆ ಬನ್ನಿ ಅಪ್ಪನಿಗೆ ಮತ್ತೆ ಮಗ ಹೇಗೆ ಸ್ವಲ್ಪ ಈಚೆ ಬನ್ನಿ ಎನ್ನ ಮರ್ಯಾದೆ ಪಪ್ಪ ಹೆಚ್ಚಿನ ಇಲ್ಲ ಮಗ ಒಂಜಿ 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 ಸರಿಜೆ ಏನು ಇದು ಕಂಪ್ಲೇಂಟ್ ಕೊಡ್ತಿದ್ದೇನಾ ಕೇಳಿದ ನೋಡಿ ನನಗೆ ವಿಷಯ ಗೊತ್ತಿಲ್ಲ, ನಾನು ಇಲ್ಲಿ ಬಿಸಿ ಇರ್ತೇನಲ್ಲ. ಇರಗೆ ತುಳು ಬರ್ಪುಣಿ ಹೆಂಗೆ ತುಳು ಬರ್ಪುಣಿ ತುಳು ಬರ್ಪುಣಿ ಪೊಪ್ಪ ತೇರು ಪಪ್ಪ ಇಂದು ಐ ಕಾಲೇಜ್ ರಾತ್ ಹುಷಾರಿದ್ದೆ ಕಲ್ಪನೆ ನಾನು ಬರ್ರೆ ಬನ್ನಿ ಐಕ್ಯಾನ್ ದಾದ ಬನ್ನಗ ಇವರು ಎಂತ ಆಗ್ಬೇಕು ನಿನಗೆ? ಅಪ್ಪ ಸರ್. ಅಪ್ಪ ಈರು ಎಂಕಲ್ ನಿರಾಕರ ಅಮ್ಮೇರ್ ಏರು ಅಮ್ಮೇರ್ ಅತ್ತೆ ಆಯ ನಮ್ಮಿ ಯಾನ ಯಾನ ನಮ್ಮಿ ಯಾನ ಅಪ್ಪ ಸರ್. ಅವು ಯಾನ ಸುರು ಬರ್ಪಿನದ ಅಮ್ಮೆ ಅದು ಹೆಚ್ಚಿದೆ ಅದು ಅಮ್ಮೆ ಕಾಲೇಜಿಗೆ ಸುರು ಬರ್ಪಿನದೆ ಇದ್ನೇ ನಾನು ಅಪ್ಪೆ ಬರೋಂದಿತ್ತು ಅಮ್ಮ ಅಂಜ ಅಂಜ ಅಮ್ಮ ಇರ್ನ ಮಗೆ ಆತು ಹುಷಾರಿದ್ದೆ ದಾಬನಗ ಎಂಗ್ಲ ಕಾಲೇಜ್ ಸುಮಾರು ಜನ ಉಳ್ಳೇರು ಎಂಗ್ಲ ಸುಮಾರು ಒಂಜಿ 1333 ಜನ ಉಳ್ಳೇರು ಈ ಫ್ಯಾಕ್ಟ್ರಿ ಫ್ಯಾಕ್ಟ್ರಿ ಕಾಲೇಜ್ ಕಾಲೇಜ್ ಸಂಸ್ಥೆ 1333 ಜೋಕುಲೇರು ಐಟು ಬಜಿ ಒಂಜಿ ದೆತ್ತುಪಾಟ್ನ ಸ್ಟೂಡೆಂಟ್ ಬಂಡ ಆಯ್ನೆ ದೆತ್ತುಪಾಟ್ನ ಸ್ಟೂಡೆಂಟ್ ಬಂಡ ಎಂಚಿನ ಇಡೀ ದಿನ ಕೇಳ ಅದು ಸಾರ್ ಮುನ್ನ ನಾನು ಹೇಳಿದೆಲ್ಲ ಅದನ್ನ ಕಂಪ್ಲೇಂಟ್ ಕೇಳಿ ಪ್ರಿನ್ಸಿಪಲ್ ಯಾರು ಏನಾರು ಜಾಸ್ತಿ ಪಾತಿರ್ವೆ ಆಯ್ ಉಂಡದು ಇಡೀ ದಿನ ಪೊಣ್ಣುಲ್ಡನೆ ಕಾಲೇಜ್ ಪಾತೇರು ಅಂದೆ ಒಂಜಿ ಆಣುಲ್ಡ ಪಾತೇರು ಪೊಣ್ಣುಲ್ಡನೆ ಪಾತೇರು ಹೌದಾಗಮ್ಮೆ ಕಾಲೇಜ್ ಕೇಳಿ ಪೊಣ್ಣುಳ್ಳ ದಯ ಬತ್ತೇನು ಕೇಳಿ ಕೇನ್ವೆ ಉಂಟು ಹಮಸರನ್ ಪೋಚಿ ನಾವು ದಾಗಮ್ಮೆ ಕಾಲೇಜ್ ಪೊಣ್ಣುಲ್ಡನೆ ಪಾತೇರ್ನು ಅಂದ ಪಪ್ಪ ಯಾನ್ ಕಾಲೇಜ್ ಪೊನ್ನುಲ್ಲನೆ ಪಾಪನು ತಾಯಪ್ಪನ ನಮ್ಮ ಪಾಪ ತಗುಲದೆ ಪಪ್ಪ ತುಲೆ ಬೇತೆ ಆಣುಲು ಪೂರ ಪೊನ್ನುಲೆಡ ಇಲ್ಲಡೆ ಪೋದು ಬಯ್ಯ ಮೊಬೈಲ್ ಪಾತಿರ್ವೆ ನಮ್ಮ ಪಾಪ ತಗುಲದೆ ನಮ್ಮ ಮೊಬೈಲ್ ಇಜ್ಜಿ ಅಂಚಾನ್ ಕಾಲೇಜ್ ಪಾತಿರ್ನು ಪಪ್ಪ ಪೊನ್ನುಲ್ಡ ಬಜಿ ಪಾಪ ಮುಗ್ದೆ ಗೊತ್ತೇ ಬಜಿ ಮುಗ್ದೆ ಬಜಿ ನೋಡ ತಂದೆಯನ್ನು ನೋಡಿ ಕಲಿ ಎಷ್ಟೊಂದು ಪಾಪದ ವ್ಯಕ್ತಿ ಅವರು. ಅದೇ. ಇಂದೇನು ಮಾತ ತೂನಗ ಸತ್ಯ ಹೆಂಗ್ ಸಿಂಧೇನು ಮಾತ ತೂನಗ ಸತ್ಯ ಹೆಂಗ್ ಉಂಡತಿ ಗೊತ್ತಪ್ಪ ನಿಂಗೆ ಈರು ಆನ ಅಮ್ಮೆನೆತ್ತು ಆ ಜನಕ್ಕೆ ಗೊತ್ತದ ದಾದಾಂಡಿ ದೂರ ಅವಿರ ಗೊತ್ತಾನದ ಅಂದ್ ಗೊತ್ತಾಡು ಏನ ಕಂಪ್ಲೀಟ್ ಗೊತ್ತಾಣ ಹೆಂಗ್ ಈರುಂಡತಿ ಎಂಚಿನ ಮಗೆ ಎಂಚಿನ ಅಮ್ಮೆ ಇರ್ನ ಚೂರಾಣಲ ಬುದ್ಧಿ ಆಗುಂಡ ಅಂಚ ಗೊತ್ತಾಯ್ತು ಅಂಚ ಗೊತ್ತಾಯ್ತು ಯಾನು ಮಾತಾ ಗೊತ್ತಾನ ನಿನ್ನ ಅಂಜ ಅದೇ ಅವು ಬಿಡ್ಲೆ ಆ ಒಂದು ಮಾರ್ಕ್ ಕಾರ್ಡ್ ಎಲ್ಲಿ ಉಂಟ ಮಾರ್ಕ್ ఆయన మార్కాడు ತುಲೆ ಇದೆಂತು ಬೈದಾರತ ఆయన మార్కాడు ತುಲೆ ಮಾರ್ಕ್ ತುಲೆ ನೆನ್ ತೂಲೆಗೆ ಆನೆ ಬರ ತೂಲೆ ಪಪ್ಪ ಬೈದಾರತ್ತೆ ಇರ್ ತೂಲೆ ಪುಳಿಪಚ್ಚಿ ಅಮ್ಮೆ ಅದು ಈತು ಪುಳಿಪುನಗ ಒಂಜಿ ಕಾಲೇಜ್ ಈತು ಒಂಜಿ ಜೋಕುಳುಲ್ಲ ಇಡೀ ಕಾಲೇಜ್ ಇಡು ಆಯಾಗ ಮಾತ್ರ ಕಮ್ಮಿ ಮಾರ್ಕ್ ಎಂಕುಲಿ ಎತ್ತು ಬೇಜಾರು ಮಲ್ಪೋಡಿ ಎಂಕುಲಿ ಎತ್ತು ಬುಳಿಪಚ್ಚೀರ್ ಮಾರ್ಕ್ ಮಲ್ಡೆ ಚಾಲ್ ಪೋಚೀರ್ ಮಾರ್ಕು ಸೂದಿ ಹೊಡಿ ಬೊಕ ಎಂಕುನ್ ದಾತಂದೆ ಅರ್ಥ ಬುಜಿ ಹೋಗಿನ ಸಾವು ಬುಳಿಪುನ ಇರು ಇದೇ ಬರ್ಲಿ ఆయన మార్క్ ఎత్తి ఆయన మార్కు ತುಲೆ ನಾಚಿ ಆಪುನ ಪಣಿಯರೆ ಅದೇ ಬರೀ ಇಡೀ ಕಾಲೇಜ್ ಜೋಕುಲೇಟ್ ಕಮ್ಮಿ ಬಂಡ ಹಾಗೆ ಮಾರ್ಕ್ ಅದೇ ಬಾಕಿದ ಜೋಕುಲು 100 97 98 96 ಮಾತ ಮಾರ್ಕ್ ದೆಪ್ಪಿರ್ ಇರ್ ನಮಗೆ ಏತ್ ಮಾರ್ಕ್ ದೇ ಇದೆ ಏತ್ ಖಾಲಿ 60 ಮಾತೆರಡು ಕಮ್ಮಿ ಆಗ 60 ಮಾರ್ಕ್ ದೇ ಇದೆ ಖಾಲಿ 60 ಕೇಳಾಡ ಆತ ಕಮ್ಮಿ ಅಂದಮೆ ಬಾಕಿ ದಗಲು ಪೂರ ಆತ ಮಾರ್ಕ್ ದೇ ದೇರಿ 60 ಕೊರ್ಲೆವ್ ಸಾವಿರ ಮಾರ್ಕ್ ಅಂದೆ ಖಾಲಿ 60 ಯಾನಿಕ್ ಆ ನಮ್ಮನೆ ಭಂಗ ಬರ್ತದೆ ಫೀಸ್ ಕಟ್ಟಿನ ತಿಗಲೆಗೆ ಅಂದಮೆ ಈಯನ್ನ ತೆಪ್ಪು ಕುದ್ದಾರೆ ಸಾಲೆ ಬರ್ಪಿನ ಅಂದೆ 60 ಆತು ಕಮ್ಮಿ ಒಂಜಿ ಐವಾಣಲ್ಲದೆ ಇದು ಪಪ್ಪ 60 ಬಂಡ 50 ಮಲ್ಲೆ ಪಪ್ಪ 50 ಮಲ್ಲ ಮಲ್ಲೆ 50 ಮಲ್ಲದೆ ಇದೈತಿ ಆ ಆತದೆ ಐತಿನ ಮಲ್ಲೆ ಎಂಚಿನ ಅಮ್ಮೇರು ಶೇ ಬೊಕ ಈರೆ ಇಂಚ ಬೊಕ ಮಗೆ ಸರಿ ಎಪ್ಪೇನ ಈ ಇಂಚಿನ ಒಂಜಿತ್ತಲೆ ಅವು ತರಸೆಡ್ಪರೆ ಅಂದು ಮಂಡೆ ಹಾಲಾದ ಪೋಪುಂಡು ಹಲೋ ಯೂಡುಲ್ಲಾರ್ಲಿ ಯಾನ ಮೂಲ ಮಗನ ಕಾಲೇಜಿಲ್ಲ ತಾಯಿದೆ ಎಂದ್ರು 3 ಡೂಲಾರ ದಲೆ ನಂಕ ಮಂಗಿಲೈಟಿ 3 ತಿಂಗ ಆಯತ್ರೆ 3 ಆರ್ಲಿ ಅಪ್ಪಣಿ ನಿಂಕ ಮಂಗಿಲೈಟಿ 3 ಉಂಡ ನನ್ನೊಟ್ಟು ಚೊಂದುಟ್ಲೆ ನಿಂಗ ಅಪ್ಪ ನಂಕ ಡೋಂಗಿ ಹಾಕಿರೇಮ್ಮ ನಿಕ್ಕೊರು ನಾನು ಇಂಕ ಪಡಿಪಾಟ್ರೆ ನಿಕ್ಕೊರು ಮನ ಬೇರೆ ಎನ್ನ ಸಂಸಾರ ಲಗಡಿ ಅಪ್ಪಂದೆ ಓಲಿ ಸೈನ್ ಮಾಡ್ರೆ ಅವರ ಕೊರ್ಲಿ ಸೈನ್ ಮಾಡ್ರೆ ಉಂತಲೆ ಈಗ ಒಂದು ಚಾತ ಹೋಗು ತಲೆನೋವು ಆಗ್ತದೆ ಒಂದು ಚಾತ ಅವರು ಶುರು ಬಂದೆ
ಇಂದೇ ಒಂದು ಚಾ ಕಣ ಇರ್ಪವೆ ಇರ್ ಸುರು ಬೈದ್ರೆ ಚಾದಲ್ಲ ಪರ್ಪರ ಚಾ ತಿಂಡಿದಲ್ಲ ಯಾನ್ ಚಾ ಪರ್ಪುಜಿನಿ ಹೌದಾನೆ ಹೆಂಗ್ ಪಾಸ್ ಅತೆ ನೀನೇ ಉಪವಾಸ ಉಪವಾಸ ಅಂಡ ಸಂಕಷ್ಟಿಗೆ ಎನ್ನ ಪಪ್ಪ ಉಪವಾಸ ಬತ್ತು ಉಪವಾಸ ಅತ್ತಿ ಒಮ್ಮೆ ಓಲಾ ತೂತೇನೆ ಹೋಗ ತಾತಾರ ಹೋಗ ತೂತೇನೆ ತೂತಿನಿ ಮೂಲು ಓ ಅತ್ತೆ ಚಾದ. ಸರ್ ಮೇನ್ ಯಾನು ತೂತಿ ಇತ್ತ ಚಾ ಕಣ ಪಣ ಬೇಲೆ ಇರ್ತದೆ ಪುರ ಅತ್ತಿ ಡೌಟ್ ಬೈತೀನಿ ಆಯ್ನು ಎಂಕ್ ಡೌಟ್ ಆಯ್ ಮೀನ್ ಮಾರ್ನ ಬಸ್ ಇರ್ಲ ಕಡೆ ದಾದನ ಡೌಟ್ ಎಂಕ್ ಡೌಟ್ ಉಂಟು ಎಂಕ್ ಆಗ ನಾನು ಮೀನ್ ಕೊರ್ರೇನೆ ಬರ್ಲಿ ಒಮ್ಮೆ ಆ ಒಂಚೂರು ಇರ್ನ ಪ್ರಿನ್ಸಿಪಲ್ ಅಂತ ಚೊರ ಆತೆ ಏರು ಪ್ರಿನ್ಸಿಪಲ್ ಏರು ಪ್ರಿನ್ಸಿಪಲ್ ಪೋಯ್ನಾ ಬೊಕ ಯಾನೀರ್ ಪ್ರಿನ್ಸಿಪಾಲ್ ಯಾನಿ ಪಿಯೋನಿ ಅಂತ ಚೊರ ಆತೆ ಆಯೇ ಮಸ್ತ್ ಒಂಜಿ ಚೊರೆ ಪಟ್ಟ ಜನ ಚೊರ್ರೆ ಹಾ. ಐಕ್ಯಾನ ಬೊಕ ಏನ ಗುರ್ತದೆ ಅದು ಅಂಚ ಬೇಲೆ ಇದ್ದೀತೀನಿ ಬಜ್ಜಿ ಚೊರ್ರೆ ಆಯ್ ಮೂಲುಂದ ಅಲ್ಪ ಮೀನ್ ದಲ್ಬಲ ಚೊರೇನೆ ಒಂಜಿ ಬಾಡ್ಲೆ ಅತ್ತ ಅಲ್ಪ ಮೀನ್ ದಲ್ಬಲ ಚೊರೇನೆ ಅತ್ತೆ ಮಾರ್ಕೆಟ್ ಅಲ್ಪ ಚೊರೆ ಅಂದ ಮೇರೆ ಅಲ್ಪನೆ ರಿಕ್ಷಾ ಪೋಪುನು ಅಲ್ಪನೆ ನೀನು ಮಾತಾಡ್ಬೇಡ ಕೆಪ್ಪಂಡಿಗಿರ್ತೇನೆ ನೀನು ಅಪ್ಪ ಇದ್ದಾರಂತ ಈಗ ಮಾತಾಡ್ಬೇಡ ನೀನು ಒಂಜಿ ಒಟ್ರಸಿ ಒಂಜಿ ಇಂದೇ ಮುರಾಣಿ ಮಾತ ಜೋಕ್ಲೆ ಲೆತ್ತದು ಮಾತ ಪ್ರಶ್ನೆಗೆ ಎಂಡೆ ಹಾ. ಮೇಡ ಒಂಜಿ ಪ್ರಶ್ನೆಗೆ ಎಂಡೆ ಹಾ. ಕೇಳ ನಾನು ಅಬ್ಬರ ತುಲೆ ಹಾ. ಯಾನ್ ಕೇಂಡೆ ಭೂಮಿಯ ಅಡಿಯಲ್ಲಿ ಹಾ. ಭೂಮಿಯ ಅಡಿಯಲ್ಲಿ ಲಾವ ಇದೆ ಹಾ. ಮೇಲೆ ಏನಿದೆ ಐಕಾಯ್ ದಾದ ಬನ್ನಿ ಇಂಜಂಡವೆ ಕೇಳಲೆ ಸರಿ ಇಂಜಂಡ ಅರ್ಕೇಂಡೇರು ಭೂಮಿಯ ಅಡಿಯಲ್ಲಿ ಲಾವ ಇದೆ ಹಾ. ಭೂಮಿಯ ಮೇಲೆ ಏನಿದೆ ಕೇಂಡೇರು ಇಂಜಂಡ ಭೂಮಿಯ ಮೇಲೆ ಒಪ್ಪೋ ಇದೆ ವಿವೋ ಇದೆ ಸ್ಯಾಮ್ಸಂಗ್ ಇದೆ ನೋಕಿಯಾ ಇದೆ ಅಂತ ಬಂದೆ ಸರಿ ಅದೇ ಸರಿ ಸಾವು ಯಾನ್ ದಾದ ಕೇನಿ ಹಾ. ಭೂಮಿಯ ಅಡಿಯಲ್ಲಿ ಲಾವ ಇದೆ ಈ ಬಯ್ಯನಕಲು ಒಡೆಬುರ ಪೋಪೆರ ಅಂದದ ಹಾ. ಭೂಮಿ ದಾಟಿಟ್ಟು ಮಾ ಉಂಡಿಗೆ ಬೇ ಐದು ಕಡೆ ಅಂತೀನಿ ಈ ಕಾಮಿಡಿ ಕಾಮಿಡಿ ನನ್ನ ಅಪ್ಪ ಹಾಗೇನೆ ಕಾಮಿಡಿ ಮಾಡ್ತಾರೆ ಕಾಮಿಡಿ ಎಂತ ಹುಚ್ಚರಾಗೆ ಮಾತಾಡುದು ನೀವು ತಂದೆ ಅವರಿಗೆ ಸಪೋರ್ಟ್ ಮಾಡ್ತೀರಿ ಹಾಗೆ ಈ ಮಗ ಹಾಗೆ ಆದದ್ದು ಒಂದು ಒಟ್ಟಾರೆ ಎಜುಕೇಶನ್ ಎಲ್ಲ ಒಳ್ಳೇದಿರಬೇಕು ಎಂತ ನಮ್ಮ ಶಿಕ್ಷಣ ಸಂಸ್ಥೆಗೆ ಒಂದು ಕೆಟ್ಟ ಹೆಸರು ಬರ್ತದೆ ಹೀಗೆ ಮಾಡಬಾರ್ದು ನೀವು ಆಯ್ ಚೂರ್ ಚೂರ್ ನೆನಪಿಜ್ಜ ಈಗ ಒಂಜಿ ಪಂಡ ಎಂಜಿನೇ ಅವು ಸೈಯಡ್ ಯಾನ್ ಪಂಡೆ ಇರ್ನ ಮಗಕ್ ಒಂಜಿ ಮಾತ ಲೆಕ್ಚರ್ ನಕಲ ಕಂಪ್ಲೇಂಟ್ ಒಂಜೆ ಇರ್ನ ಮಗೆ ಕಲ್ಪನೆ ಇಟ್ಟು ಮತ್ತೆ ಹುಷಾರಿಜ್ಜೆಗೆ ಹಾಗೆ ನೆನಪು ಶಕ್ತಿ ಮತ್ತೆ ಒರಿಯುಜಿಗೆ ಆಯ್ಕೆ ಯಾನ್ ಪಂಡೆ ದೇ ಬೇಡ ಲೆತ್ತದ ಪಂಡೆ ಅಂದ ಈ ನೆನಪು ಶಕ್ತಿ ಮತ್ತೆ ಒರಿಯುಜತ್ತ ಆಯ್ನಾತ್ ಯಾನ್ ಒಂಚೂರು ಆಯುರ್ವೇದಿಕ್ದ ಒಂಚೂರು ಮಿತ್ ಪೋಪ್ಯಾನ್ ಆ ಪಂಡೆ ತಿಮ್ಮರದ ಚಟ್ನಿ ಬೊಕ ದಿನಕ್ಕೆ ಒಂಜಿಲೇಟೆ ಕಾಂಡೆ ಪೆತ್ತದ ಪೇರು ಪರಂದು ಪಂಡೆ ಅಪ್ಪ ಒಂಚೂರು ಬುದ್ಧಿ ಚುರುಕಾಪುಣದು ಪಂಡೆ ಪರಿಯೇನಾ ಇತ್ತೆ ಇರ್ಲೆಕ್ಕಡು ದಿನೋಲ ಪೆತ್ತದ ಫೇರ್ ಬರ್ನ ಬುದ್ಧಿ ಚುರುಗಾಪನ ಆ ಲೆಕ್ಕೊಡು ಪೆತ್ತದ ಕಂಜಿ ಸೈಂಟಿಸ್ಟ್ ಆತು ಇರುವ ಮಂಗಿ ಕಾಮಿಡಿ ಕಾಮಿಡಿ ಈರ ಅಮ್ಮೇನೇನ ಅಮ್ಮೇನೇನ ಮರ್ಯಾದೆ ತೆಪ್ಪು ಆಮೇಲೆ ಏರಿ ಅವು ಎನ್ನು ಬಡದಿ ಕೊಡಿದಿ ಬಣ್ಣ ಬಡದಿ ಬಣ್ಣ ಅಮ್ಮ ಆವಡ್ ಓಕೆ ರಡ್ಡು ಸಾರಗೆ ತೊಂದೆ ಕೀಳ್ ಕೀಳ್ ನೀವು ನೆನಪು ಮಾಡಿದ್ದು ಒಳ್ಳೇದಾಯ್ತು ಕೀಳ್ ಕೀಳ್ ದೇ ಅವು ಸೈಯಡ್ ಮುರ ನೀರಿಗೆ ಹುಷಾರಿಜ್ಜಿ ಪಂಡದು 2,000 ರೂಪಾಯಿ ಕೊಂತೆ ಇನಿ ಮುಟ್ಟೆಲ್ಲ ಕೊಡ್ತಿಜೆ ಯಾನೊಂಜಿ ಮಾನವೀಯತೆ ದೃಷ್ಟಿ ಕೊರ್ನಿಯಾನ್ ಅದೇ ಹಾ ದಯ ಕೊಡ್ಚಿ ಕೇಳಲೇಡ ನಮ್ಮೆ ಅರ್ನ ರಡ್ಡು ಸಾರ ದೆತೊಂದದ ದಯಾಪಿರ ಕೊಡ್ತುಜ ಅರಡ ರಡ್ಡು ಸಾರ ದೆತ್ತೊಂದೆ ಯಾನ್ ದೆತ್ತೊಂದಾಗನೆ ಪಂತೆ ಎಂಜಂದು ದೇ ಎರಡು ದೆತ್ತೊಂದಾಗನೆ ಪಂತೆ ನೋಡಿ ಸರ್ ನಿಮ್ಮ ಈ ಋಣವನ್ನು ಜನ್ಮದಲ್ಲಿ ತೀರಿಸಲಿಕ್ಕೆ ಸಾಧ್ಯ ಇಲ್ಲ ಅಂತ ಪಂತೆ ಪಪ್ಪ ದೇ ಏನ ಋಣ ಘರ್ಮದ ಋಣ ರಕ್ಷರ ಕೊರ್ಲು ಮಾರೆ ರಕ್ಷರ ಕೊರ್ಲಿ ಅಣ್ಣ ಕಾಸು ಅರ್ನತೆ ಇರದೆ ಬಚ್ಚ ಎಂಜಿ ಯಾರನ್ನ ಆರು ಎಂಡದೆ ತೊಂದಿನಿ ಹಲೋ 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 ಕೊಡುವ 2,000 ಎಂತ ಕೊಡು ಈಗೆಲ್ಲ ಕೊಟ್ಟು ನಾಲ್ಕಾಗಿದೆ ಕೊಡುದಿಲ್ಲ ಬೇಡ ಬೇಡ 2,000 ಕೊಡುವ ಇವತ್ತು ಕೊಡ್ತಾರೆ ಕೊಡುವ ನಿಗುಲು ಅಂಜಿ ಯಾವಲಿ ಪ್ರಿನ್ಸಿಪಲ್ ಅಂಜಿ ಜಾಲಿ ಆತ ಅವು ಎಂಕಲ ಮತ್ತೆ ವಹಿವಾಟಿ ಹೆಂಚಿನ ಪ್ರಿನ್ಸಿಪಾಲ್ಗೆ ರಡ್ಡು ಸಾರದ ವಹಿವಾಟ ಹಾಗೆಲ್ಲ ಮಾತಾಡ್ಬಾರ್ದು ಅವು ಸೈಯಡ್ ಮುರಾಣಿ ಕಾಲೇಜ್ ಒರಿ ಮತಿಗೆಟ್ಟದು ಬೂರಿಯ ಗ್ರೌಂಡ್ ಬೇ ಪೋದು ಏರ್ಲ ಪೋಚ್ಚಿಯರ್ ತುಲೆ ಮೇಲೆ ಅಧಿಕ ವಸಂಗ ತುಲೆ ಏರ್ಲ ಪೋಚ್ಚಿಯರ್ ಬೇ ಪೋದು ಆನ್ ಹಾಸ್ಪಿಟಲ್ಗೆ ಸೇರ್ಸದು ನೆತ್ತಿರ್ ಕೊರ್ದು ಬೈದಿ ನಾ ಸಾವಮೆ ಅಂದಮೆ ಯಾನಿಕ್ಕೆ ಈತ್ ಫೀಸ್ ಕಟ್ಟಿನ ಹಾಗೆ ನೆತ್ತರಿ ಕೊರ್ರೇನ ಅದ ನೆತ್ತರಿ ಕೊರ್ರೇನ ನಿಂದ ಬಾರಿ ನೆತ್ತರು ನನ್ನ ಸರಿಗಟ್ಟು ಪೂಂಟುಂಡ ಅರ್ಧ ಗುಪ್ಪಿ ನೆತ್ತರಿ ಜಿಂಬಿ ತಿಗಲೇ ಬತ್ತಿನ ನಿನ್ನ ಅದ ನೆತ್ತರಿ ಕೊರ್ರೆ ಅಂದ್ರೆ ಮೇಲೆ ತಿಗಲೇ ಬತ್ತಿನ ಅತ್ತಾವ ನೀ ಮುಂಡದೆಲ್ಲ ನಾಯಿನ ಬೇಡ ಈ ಬರ್ತೀನಿ ಪಾತ್ರ ಗೊತ್ತಲ್ಲ ಈ ಬೇಗ ಸಂಜೆ ಬೇಗ ನೆತ್ತರಿ ಕೊರ್ರೆ ಆಯ್ತೇನೆ ಅವ್ರು ಪೂಜೆ ಕೊಟ್ಟಿ ಹಾಗೆ ಇತ್ತೆ ಪುಗರ್ನಿ ಪಪ್ಪ ಹಾಕುಲೆ ನಾನು ಒಂದು ಎಡ್ಡೆ ವಿಷಯ ನೆರ್ರೆಜ್ಜಿ ನೆರ್ರೆಜ್ಜಿ, ಆ ಎಡ್ಡೆ ಮೇಲೆ ಮಲ್ತೀನಿ ನೆರ್ರೆಜ್ಜ ನೆರ್ರೆಜ್ಜಿ ಉಪ್ಪು ಎಲ್ಲ ನಕಲು ಈ ಪುಗರ್ರೆ ಬಂತಿಗ ಇಡಬಲೆ ಎದ್ದು ಬೈದಾರತ್ತ ಯಾನ್ ಎತ್ತಿಂದ ಬಣ್ಣಗ ನಮ್ಮ ಮಗ ಕೊಂಚೂರು ಬುದ್ಧಿ ಪನ್ಲೆ ಅಂದ್ ಯಾನೆ ಏಪಲ ಅಪ್ಪೆ ಮನಕಲು ಕಾಲೇಜ್ಗೆ ದಯ ಬರೋಡು ಬಣ್ಣಗ ಜೋಕುಲು ತಪ್ಪಲ್ ಬಗಾಕುಲು ತಿದ್ದೋಡೊಂದು ಲೆಪ್ಪುಣು ಗೊತ್ತಾನೆ ಯಾನ್ ಲೆಪ್ಪ ಬರೆ ಬಂದಿನ ಐಕ್ಯಾನ್ ದನಿ ಒಂಜಿ ಸ್ಕಾಲರ್ಶಿಪ್ ಹಾ ಉಂಡು
ಒಂದು ಐಕ್ಯಾನ್ ಬರ್ರೆ ಬನ್ನಿನಿ ಒಂಚೂರು ಇಲ್ಲಡ್ ಪುರ ಆಗೊಂದು ವಿನಯತೆ ಮಾ ఒక ಕಾಲೇಜ್ ಪುರ ಬರ್ಪುಜೆ ತಪ್ಪವೇ ಐನ್ ಪುರ ಕರೆಕ್ಟ್ ಬರೋಡೆ ಚೂರು ఒక ಎಂತು ಬೈದಾರತ ಎಂಗ್ಲ ಕಾಲೇಜ್ ದಲ್ಲಿ ಎಕ್ಕೊಡು ಒಂಜಿ ಪಾಪದ ಜೋಕ್ಲೆ ಸ್ಕಾಲರ್ಶಿಪ್ ಮಾತ ಕೊರ್ಪೆಂಕುಲು ಅಂಚೆ ಎಂತು ಬೈದಾರತ ಈಗ ಅದೊಂದು ಫಾರ್ಮ್ ಫಿಲಪ್ ಮಾಡವನು ಫಾರ್ಮ್ ಫಾರ್ಮ್ ಫಿಲಪ್ ಮಾಡ್ತೇನೆ ಅದು ಬುಕ್ ಎಲ್ಲಿ ಇತ್ತು ಫಾರ್ಮ್ ಫಿಲಪ್ ಮಾಡ್ತೇನೆ ಅದೇ ಫಿಲಪ್ ಇದು ಪೆನ್ ಕೊರ್ಲೆ ಒಂದು ಉದಾರು ಇರ್ನ ಭಾಸ್ಕರ್ ಆತೆ ಅಂದ್ ಭಾಸ್ಕರ್ಗೆ ಭಾಸ್ಕರ್ ಭಾಸ್ಕರನ ಎದುರುದಾದಂಡು ಭಾಸ್ಕರನ ಎದುರು ಅಲ್ಲೇ ಮೂಲ ಕುಪ್ಪಿ ಅಂಚತ್ತಿ ಸರ್ನೇಮ್ ದಾಲ ಉಂಡ ಅಂದು ಜಾತಿ ಸರ್ನೇಮು ಭಾಸ್ಕರ್ನ ಸರ್ನೇ ಉದಾಲಜ್ಜಿ ಅಂತೆಲ್ಲ ಪಾಡುಂದಾಂಡ ಮೊಹಮ್ಮದ್ ಭಾಸ್ಕರ್ ಅಂತ ಬಂದೆ ಮರವರು ಭಾಸ್ಕರೆ ಮರವರು ಮರವರು ಭಾಸ್ಕರ್ ಓಕೆ ಐದು ಬೊಕ್ಕ ಬುಡೆ ದಿನ ಪುದರ್ದದಿ ಬಡದಿ ಫಾತಿಮಾ ಕರೆಕ್ಷನ್ ಒಂದು ಪ್ರತಿಮಾ ಪ್ರತಿಮನ ಎದುರುದಾದಂಡು ಪ್ರತಿಮನ ಎದುರು ಮಾಸ್ಟರ್ ಮರಳು ಕಟ್ಟೆಲ್ಲ ಬೆದ ಮಾತಾರ ಸಾಲೇಡು ಏನ ಬೇತಂಬಿ ಅತ್ತಿ ಅವು ಒಂದು ಸರ್ನೇಮ್ ಇತ್ತೆ ನಮ್ಮ ಒಂದು ಇತ್ತಿಜ ಮರವರು ಭಾಸ್ಕರ ಬಂದು ಪ್ರತಿಮನ ಎದುರುದಾಲ ಸರ್ನೇಮ್ ಉಂಡ ಖಾಲಿ ಪ್ರತಿಮಾ ಅಂದೆ ಬರ್ ದಾಲ ಖಾಲಿ ಪ್ರತಿಮಾ ಖಾಲಿ ಪ್ರತಿಮಾ ಒಂದು ಸೆಕ್ಸ್ ಅವು ಇಷ್ಟನೇ ಅಂಚದಲ್ಲಜ್ಜಿ ಸೆಕ್ಸ್ ಅವೇ ಬಣ್ಣದ ಇಷ್ಟ ಉಂಡು ಅಂಚದಲ್ಲಜ್ಜಿ ಸೆಕ್ಸಿ ಲಿಂಗ ಲಿಂಗ ಪೂಚಿಲಿಂಗ ಅತ್ತು ಮಾರ ಲಿಂಗ ಬೊಕ್ಕ ಏನಂತು ನಗೆ ಎಂತ ತೋಜುಲು ಈರ ಪುಲ್ಲಿಂಗ ಒಂದು ಪುರ ಆಡತೆ ಇತ್ತೊಂಜಿ ಈರ್ನ ಇಡೆ ಸೈನ್ ಆವಡು ಸೈನ್ ಮಾಡ್ಲಿ ಪಾಪ ಸೈನ್ ಮಾಡ್ರ ಬೇಗ ದಾದಾ ಬೇತೆ ಪೆನ್ ಉಂಡ ಬೇತೆ ಪೆನ್ ಉಂಡೆ ಬೇತೆ ಎಂಚಿನ ವಸ್ತು ಎಂಚಿನ ಒಂದು ಲಾಸ್ಟ್ ಪೇನ್ ಒಂದು ಮಾತ್ರ ಅಪ್ಪನು ಅದೇ ಅವಕ್ಕೆ ಸೈನ್ ಮಾಡ್ರೆ ಬರ್ಪುಜಿ ಎಕಡೆ ಎಪ್ಪೆಟ್ ಅಂತ ಬಂತುಲೆ ತೀರಿ ಅವು ಹೆಂಗೆ ನಾಚಿಕೆ ಏನೇ ಸಾವಧಾನ ಆಚಿಗೆ ರೆಕಾರ್ಡಿದ್ರೆ ಬಂತೋಲೈತೆ ಹೆಬ್ಬೆಟ್ಟಿಂದ ಆಯ್ತಲ್ಲ ಎಲ್ಲ ಆಯ್ತಲ್ಲ ಫಿಲಪ್ ಮಾಡಿ ಆಯ್ತಲ್ಲ ಈಗ ಒಂದು ಫೋಟೋ ಬೇಕಾಗ್ತದೆ ಫೋಟೋ ಫೋಟೋ ಕೊರ್ಲೆ ಒಂಜಿ ಫೋಟೋ ಒಂಜಿ ಸ್ಕ್ಯಾನ್ ಮಾಡ್ತದ ಫೋಟೋ ಒಂಜಿ ಆಯ್ತು ಸ್ಕ್ಯಾನ್ ಮಾಡ್ತಾ ಬಾಡ್ಲೆ ಸ್ಕ್ಯಾನ್ ಮಾಡ್ತಾ ಅವನ ತಂದೆದ ಹೆಸರು ಅಂತ ಹೇಳು ಪಪ್ಪನ ಬುದಾರ್ದೇ ಪಪ್ಪನ ಬುದಾರ್ ಮೊಹಮ್ಮದ್ ಇಬ್ರಾಹಿಂ ಅಲೆ ಇಬ್ರಾಹಿಂ ಯಾನ್ ಪಂಡು ಜನ ಎಕಡೆ ಎಂಕ್ ಡೌಟ್ ಬೈಂದನೆ ಉಮ್ಮೆ ಏರಿ ಉಮ್ಮೆ ಮೀನ್ ಮಾಡ್ರೆ ಮೇರ್ನ ಆರ ಮೊಹಮ್ಮದ್ ಅಕ್ಕನ ಮಗೆ ಬೇ ಬಸಿರಿ ಬೇ ಪಕ್ಕಡೆ ಬಂದ ಎತ್ತ ಬೈದಿನಿ ಯಾನ್ ಫೋಟೋ ತುನ ಟೊಪ್ಪಿದಿ ಇತ್ತಿನ ಮಾರ್ರೆ ಉಮ್ಮೆ ಇಲ್ಲಿ ಡೀಟೇಲ್ಸ್ ನೋಡುವಾಗ ನಿನ್ನ ತಂದೆದು ಕೋಟ್ಯಪ್ಪ ಅಂತ ಬರ್ತಾ ಉಂಟು ಇದ್ಯಾರು ಬಸೀರಿ ಯಾರು ನೀನು ಹೀಗೆ ಮಾಡು ಸರಿಯಾ ಕಾಲೇಜ್ಗೆ ನಾವು ಬರ್ಲಿಕ್ಕೆ ಯಾಕೆ ಹೇಳುದು ಅಪ್ಪಮ್ಮನನ್ನು ಯಾರು ನನ್ನ ಅಪ್ಪನನ್ನು ಕರ್ಕೊಂಡು ಬಂದರೆ ಅವರಿಲ್ಲ ರಂಬ ರೊಟ್ಟಿ ಮಾಡ್ತಾರೆ ಹಾಗೆ ಇವರು ಬದಿಮನೆಯವರು ಬಸೀರ್ ಅಂತ ಇವರನ್ನು ಕರ್ಕೊಂಡು ಬಂದದ್ದು ಅತಿ ಹಾಗೆಂತೂ ಭಾಷೆ ಜಿರೇಗ್ಲ ಭಾಷೆ ಇದ್ದ ಒಂದು ಶಿಕ್ಷಣ ಸಂಸ್ಥೆ ದಾದ ಇನ್ನು ಎಡೆಡ್ಡೆ ಶಿಕ್ಷಣ ಸಂಸ್ಥೆలు ಮಾತ ಉಲ್ಲ ಜೋಕ್ಲ ಎಜುಕೇಷನ್ ಮಾತ ಕೊರ್ಪುಂಡು ಎಂಕುಲ ಮೂಲ ಕೊರೊಂದುಲ್ಲ ಒಂಜಿ ಆಯ್ ಲೆಪ್ಪು ನೀರು ಬರ್ಪುಣೇನ ಅಂಚತ್ತು ಎಂಜಿನ ಅತ್ತೆ ಆಯ್ ತಪ್ಪು ಮಲ್ದೆ ಐಕೆ ಆಯನ ಅಪ್ಪಮ್ಮನ ಎದುರು ಪಂಡದು ಆಯನ ತಪ್ಪು ಸರಿ ಮಲ್ಪೊಡು ಅಪ್ಪಮ್ಮನ ಬರ್ರೆ ಬಂತೀನಿ ಈರ ಆಯ ಕೊರ್ಪುನ ಚಿಲ್ಲರೆ ಕಾಸುಗೋಸ್ಕರ ಆಯನ ಭವಿಷ್ಯವನ್ನು ಲಗಡ್ದಪ್ಪರೆ ಬಿದರ್ಜಾರ ಇರೇ ಮಂಡೆ ಸಮೊಂಡ ಅವು ಬುಡ್ಲೆ ಸೈಯಡ್ ಅವಳ ಇರ್ನ ಜಾತಿ ಬೇತೇನೆ ಆಯನ ಜಾತಿ ಬೇತೆ ಧರ್ಮ ಬೇತೆ ಇಂದು ವಿಷಯ ಇರ್ನ ಧರ್ಮ ಜಾತಿ ತಕ್ಲೆ ಗೊತ್ತಾಂಡ ಇರೇನು ದಾದ ಮಲ್ಪೇರು ಇರ್ ಕಾಸ್ತ ಆಸೆಗೋಸ್ಕರ ಇಂಚ ಮಲ್ತದ್ದು ದಾದ ಮಲ್ಪೋರು ಅಜ್ಜತ್ತು ಸರ್ ಯಾನ್ ಅವು ಬೈದಿನ ತಪ್ಪೆ ಅಣ್ಣ ಯಾನ್ ದಾಯ ಬೈದಿನ ಬಂಡ ಆನ ಅಮ್ಮಗೆ ಪಾಪ ಹುಷಾರಿದ್ದಿ ಸರ್ ಆನ ಅಮ್ಮೇರು ಕೂಲಿ ಬೇಲೆ ಮಲ್ಪುನು ಆನ ನಿರಾಕರ ಸರ್ ಆಯ್ ಪಾಪ ನಮ್ಮ ಪಾಪ ಜತ್ತಿನವ್ರು ಇಡ ಒಂಜಿ 3-4 ಸಾರಿ ಬತ್ತಿರು ಅದಕ್ಕೆ ನನ್ನ ಟೆನ್ಷನ್ ಬರ್ತೀನಿ ಯಾನ್ ಬರ್ತೀನಿ ಸರ್ ఒక ಆಯ ಕೊರ್ಪಿನ ಚಿಲ್ಲರೆ ಕಾಸಿಗೋಸ್ಕರ ದಯ ಪಂಡ ಇರೊಂಜಿ ಜಾತಿ ಪಂಡರದು ಸರ್ ಜಾತಿ ಪಂಡ ಎಂಕುಲು ಒಟ್ಟಿಗೆ ಒಪ್ಪನಾಗ ಆಯನ ಅಮ್ಮ ಎಂಕ್ ಬೇಲೆಜ್ಜನ್ ಸರ್ ಅಪ್ಪಾಗ ಆಯನ ಅಮ್ಮ ಆಯನ ಬಂಗಾರ ಅಡವ್ದಿದ್ದು ಎಂಕ್ ಒಂದುವೇ ಮೀಂದ ಬೇರೆ ಮಲ್ಪೆರಾಯಿ ಆರು ಗಾಡಿ ತೆತ್ತು ಕೊಡ್ತೀರು ಅಪ್ಪಾಗ ಎಂಕುಲು ಜಾತಿ ತೂತುತ್ತೆ ಸರ್ ಅವು ಎಂಕಲ ಆಕಲ ಇಲ್ಲಡು ಹರಿಜ್ಜನ್ ಅಪ್ಪ ಎಂಕಲ ಇಲ್ಲದ ಬತ್ತ ಹರಿಗೊಂತೀರು ಅಪ್ಪಗಲ್ಲ ಆಕಲು ಜಾತಿ ತೂತುಜ್ಜೇರು ಸರ್
ಎಚ್ಚದಾಯ್ ಎನ್ನ ಅಮ್ಮಗ ಹುಷಾರಿಜ್ಜನ್ನ ಅಪಗ ಸಂತ ಎನ್ನ ಅಮ್ಮನ ಚಾಕಿರಿ ಮಾಲ್ದಿ ನಿಮ್ಮೆನ ಅಮ್ಮ ಅಪಗಲಾರಿ ಜಾತಿ ತೂತುಜಿರ್ ಎಚ್ಚದಾಯ್ ಸರ್ ನಮಗಿತ್ತ ಬಡಣ್ಣಗ ಓಡಾಂಡಲ್ಲ ನಮ್ಮ ಒಂಜಿ ಒನಸ್ ಮಲ್ಪೆರ ಅಂದು ಪೋಪ ಅಲ್ಪ ಬಲಸುನಕಾಯಿ ಜಾತಿ ತೂಪಿನತ್ತಂದೆ ಬಟ್ಟಳ್ಳಿತ್ತಿನ ನುಪ್ಪು ಜಾತಿ ತೂಪುಜಿ ಸರ್ ಒಂದು ಏಪಲ ನೆನಪ್ದಿಲ್ಲೆ ಸುರು ನಮ್ಮ ಭಾರತೀಯ ಬೊಕ್ಕ ನಂಗೆ ಜಾತಿ ಧರ್ಮ ಪೂರ ಈ ಪನ್ನಪುರ ಸರಿ ಅಂಡ ಇಂಚಪುರ ನನ್ನ ಮಲ್ಪೋಡ್ಚಿ ನಿನ್ನ ಅಮ್ಮನನ್ನು ಕರ್ಕೊಂಡು ಬರ್ಬೇಕು ಗೊತ್ತಾಯ್ತಲ್ಲ? ಆಯ್ತು ಸರ್. ಹಾಂ ಓಕೆ. ಹಾಂ ಇವತ್ತು ನಿಮಗೆ ಒಂದು ಕ್ಷಮೆ ಕೊಡ್ತೇನೆ ಗೊತ್ತಾಯ್ತಾ? ಹಲೋ ದಲೆ நீங்க எனக்கு ஃபோன் ஆக்கண்டாவா நீங்க எனக்கு ஃபோன் ஆக்கண்டா நான் இங்க படிப்பாட்டுறேன் நிக்கோரு நான் என் உம்மரொத்து போயிட்டு நண்ட அப்பரொட்டு சொன்னுட்டு நீங்க நான் தலா கொடுக்குறேன் போறோம் ಆನತ ಸೈತೇ ಪೋಯ್ತ ನಿನ್ನ ಬೇರೆ ಆಲಿ ಎಂಕ್ ಮಗೇನ್ ಮುಂಜಾನೆ ಡೈವರ್ಸ್ ಕೊರ್ರೆ ಪೋತಲ್ಯಾ ಮಲತಲಿ ಪಾಲೆ ವಾಟ್ ಕಾಮಿಡಿ. ಕಲಾಶ್ರೀ ಕುಡ್ಲ ಅಕಲ್ನ ಚಾತುರ್ ಮುಂತೋಲೆ ಕಂಡು ಪೊಲಬನು ಸುಮಾರು ಸಂಚಿಲೆಡೆ ಮಲ್ದಂದ ಅಂಚಾತ್ರ ಕುಡರ ಬೋರ್ಡು ಅತಂದ ಅಗತ್ಯ ತೋಜುಜಿ ಸೀದಾ ತೀರ್ಪು ಕೆನವೆ ಡಾಕ್ಟರ್ ಶಿವಶರಣ್ ಚಟಡ ಭಾರಿ ಬರ್ಲಾತಂದೆ ಸಂದೀಪ್. ಥ್ಯಾಂಕ್ ಯು. ನೆಟ್ಟಿ ಈತೆ ಸಂದೀಪ್ನ ಕಾಮಿಡಿ ಬರ್ತಜಿ ಒರಿ ದಿನ ಪೂರಕಲ್ನ ಕಾಮಿಡಿ ಬರ್ತದೆ. ಸಂದೀಪ್ನ ಈ ಸತಿ ಕಾಮಿಡಿ ತಿಯಾರ ಮಿಸ್ ಆತಂದೆ. ಕಾನ್ಸೆಪ್ಟ್ ಏರ್ನ ಸಂದೀಪ್ ಪೂರ ಒಟ್ಟು ಮಲ್ತೇನೆ ಮಾತೆರ್ಲೆ ಏರೇನ ಲಂಬೇರ್ ಮಂತ್ ಕೊನತೆರ ಅಂದ ಶಾಲೆಗೆ ಶೋಕ್ ಆತಂದೆ ಸಂದೀಪ್. ವೆರಿ ಗುಡ್ ಆಲ್ ದಿ ಬೆಸ್ಟ್. ಕುಡೊಂಜಿ ವಿಶೇಷವಾದ ಬಂಡ ತೀರ್ಪು ಕೊರೊಂದುಪ್ಪುನಂಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಲ ಒಂಜಿ ಶಿಕ್ಷಣ ಸಂಸ್ಥೆ ನಡಪ ಒಂದುಪ್ಪುನಾರು ನಾ ಬಹುಶಃ ಇಂಚಿನಿಂದ ನಾ ಬತ್ತುಪ್ಪ ನನಗೆ ಬತ್ತನೆಲ್ಲ ಈತು ಬಿಟ್ಟ ಗೊತ್ತಾದ ಸರಿ ಸೊಲ್ಮೇಲು ತೀರ್ಪುಗಾರರೇ ನಮ್ಮಲ್ತಿನ ಕಲಾವಿದರಿಗೆ ಅಂಚನೆ ನಮ್ಮ ತಾಂತ್ರಿಕ ವರ್ಗದ ಕಲೆಗೆ ವಿಶೇಷವಾದ ಈ ಒಂಜಿ ಲೇಸನ್ನು ತೋಂದುಪುನ ನಿಕಲೆಗೆ ಐಡ್ಲ ವಿಶೇಷವಾದ ನಮ್ಮ ಜಾಹೀರಾತುದಾರರಿಗೆ ಕೊಡೊಂಜಿ ಪನೋಡೈನ ಸಂಗತಿ ದಾದ ಬಂಡ ಬೈಕಂಪಾಡಿದ ವಿದ್ಯಾರ್ಥಿ ಸಂಘದ ಈ ಒಂಜಿ ಅಂಗನಡು ನಂಗೆ ಈ ಪಂತ ನಡಪಾರೆ ಅವಕಾಶ ಮಲ್ತು ಕೊಡ್ತೀನಿ ಮಾತೆರೆಗಳ ಒಂಜೇ ಪಾತ್ರೆ ಸೊಲ್ಮೇನ್ ಪನೊಂದು ಇನ್ನಿತೆ ಗಿಡ್ದಾಗಪ್ಪ ಸೊಲ್ಮೇಲ್ ಮಲತಲಿ ಪಾಲೆ ವಾಟ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಾಕಾರ ಮಲತಲಿ ಪಾಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ